ಪಾಯದ ಎಪ್ಪುನಾಗ ಅವು ಬುರುಡೆ ತಿಕ್ಕಣಿಗೆ. ನಾನೇ ಅಡಿಗೆ ಮನ್ಪುಂಡು. ನೀನು ಅಜ್ಜಿಲಾಗ ಪೋಪುನಿ. ಅಂಚ ವಿಟ್ಲದ ಬಸ್ ವೇಟ್ ಮಂತೊಂದುಲ್ಲೆ. ಬೋಲ್ವಾರ್ಡ್ ಬಸ್ ತಿಕ್ಕುಂಡು, ಬಸ್ ಪೋಂದುಲ್ಲೆ. ನಾನು ಒಂತೆ ಇಪ್ಪುನು, ಇತ್ತೆ ರೀಚ್ ಆಪೆ. ನೀನು ಅಮ್ಮನ ಅಮ್ಮನ ಇಲ್ಲಡೆ ಪೋಂದುಲ್ಲೆ. ಎಕ್ಸಾಮ್ ಆಂಡ್, ರಜೆ ತಿಕ್ಕುದುಂಡು. ಅಂಚ ಅಕ್ಕನಕ್ಕೆಲ್ಲ ಬರ್ಪೇರು. Hi guys, welcome back to my channel. ನಾನು ನಿತ್ಯ ವಿಟ್ಲಂಗ್. ನನ್ನ ಅಕ್ಕನಕ್ಕಲು ತಿಕ್ಕಿರ, ಅಕ್ಕನಕ್ಕಲು ಬರ್ಪೇರು. ಅಕ್ಕನಕ್ಕಲು ಮತ್ತೆ ತಿಕ್ಕಿರ್. ನಾನು ಇಲ್ಲಡೆ ಹೋಗ್ತೀನಿ. ಎಂಗ್ಲಿತ್ತ ಐಸ್ ಕ್ರೀಮ್ ತಿಂದ್ರೆ ಮತ್ತೆ. ಎನ್ನ ಅಕ್ಕ ಒಂಜಿ ಪೊಸತ್ ಗಾಡಿ ಇತ್ತಲ್ಲ, ಅಂಚೆಗ್ ಫಸ್ಟ್ ಹೋನುಲೆ. ಯಾನಿತ್ತೆ ಅಜ್ಜಿಲಡೆ ಪೋಂದುಲ್ಲೆ. ಅಜ್ಜಿ ಇಲ್ಲೇರ್, ಅಂಚ ಆರ್ಡ ಸಂದೀಪ್ ಪನ್ಪಾವೊಡೊಂದುಲ್ಲೆ. ಬೊಕ್ಕ ದಾದ ಪಂಡ, ಈ ಇಲ್ಲಲ್ ಒಂತೆ ಕುಲೆತ್ತ ಮಾತ ಅಜ್ಜನೇ ಆವೊಂದಿಪ್ಪುಂಡು. ಐತ ಬಗ್ಗೆಲ ಪನ್ಪೆ ಲಾಸ್ಟ್ ನಿಕ್ಲೆಗ್. ಬಲೆ ಪೋಯಿತ, ಅಜ್ಜಿ ಉಲ್ಲೆರ್, ಅಜ್ಜಿಡ ಸಂದಿ ಪನ್ಪವೆ. ಉಂದು ತೂಲೆ, ಉಂದು ಒಂಜಿ ಗುವೆಲ್ ಉಂಡು. ಅವು ಚಂದಲಿಕ್ಕೆದ. ಈ ಇಲ್ಲಲ್ ಅಜ್ಜಿ ಮಾತ್ರ ಇಪ್ಪುನು. ಅಬ್ಬೆ, ಸಂಧಿ ಪನ್ಪರ? ಎಂಗ್ తెలియದಪ್ಪ. ಹ್ಮ್. ಎಂಗ್ తెలియదు. ತೆರಿಯಂದು ಮಡೀರದ ಬಂತನೆ ಪನ್ಪೆಂದು. ಆಯ್ತಾ? ಹ್ಮ್. ಆಯ್ತು ನೋಡಿ. ದಾಲಾಪುಜಿ ಪಲ್ಲೆ. ದೈ. ಪಲ್ಲೆ. ಜಾಗ. ಎನ್ನ ಅಜ್ಜಿನ ಇಲ್ಲು ತೂಲೆ. ಸರಿ. ದಾಯ್ತಾ ಪನ್ಪರ? The. ಅಪ್ಪೆ, ಮೂಲೆ ಕೂಲೆ ಉಂಡತ್ತ? ಆಯ್ತ ಬಗ್ಗೆ ಪನ್ಪರ? ಕುಲೆ. ಹ್ಮ್. ಕುಲೆ. ಕುಲೆ ಉಂಡತ್ತ ಅಂದ್. ಕುಲೆ. ಇರ್ನ ಇಲ್ಲಡೆ ಬತ್ತು ಮತ್ತೆ ಒಟ್ಟುಂಡತ್ತ? ಅವು ಕೊಟ್ಟಾಳು. ಆಯ್ತ ಬಗ್ಗೆ ಬನ್ನೋಡು. ಎಕ್ ಯಾರು ಪಡಿದೆ ಕುಲಿக்கு? ಅಂದು ಕುಲೆ ಬರ್ಪುಣತ್ತ ಅಂದ್. ಬರಾಡು, ಏನು ಪಡಿಬೇಕು ಕುಲೆಕ್ ಯಾರು? ತುಲೆ, ಅಲ್ಪ ಬಿಪ್ಪುನು ಬೆಂದಿರು. ದುಂಬೆಂಗ್ಲ್ ನೆಟ್ಟೆ ಬರೋಂದಿತ್ತ, ಮಾರ್ಗ ಇಜ್ಜಂಡ್. ತೋಟದ ಸೈಡ್ ಅದು ಬರೋಡಿತ್ತ ನಿತ್ತೆ. ಅಂಡ ಅಂಚಿಡ್ದು ಮಾರ್ಗ ಆತಂಡ್. ಬೊಕ್ಕ ಉಂದು ಬೆಂದಿರು. ಬೆಂದಿರು ಬರುತ್ತಲ್ಲ ದುಂಬುದ ಲೆಕ್ಕ, ಮಲ್ಲ ಬೆಂದಿರು. ಪೂರ ಕನಕ್ ಅವು ಉಂದು ಮಾತ ಉಂಡು. ಮೂಲೆ ಬೆಂದಿರ್ಸು ಮತ್ತೆ ಪಾಡ್ರೆ ಎಂಚ ಉಂಡು. ಉಂದು ಕೊಟ್ಯ. ಕೊಟ್ಯನ? ಕೊಟ್ಯ. ದುಂಬು ಪೆತ್ತ. ಮಣ್ಣದ ಗೋಡೆ ಒಂದು. ತುಲೆ ಎಂಚ ಉಂಡು. ಮುಲ್ ದುಂಬು ಪೆತ್ತ ಮಾತಿತ್ತು ಎಂಕ್ಲೆ ಎಲ್ಯಪ್ಪುನಗ. ಐಡ್ದ್ ಬೊಕ್ಕ ಅಜ್ಜಿಗ್ ವಯಸ್ಸಾಯಿ ಬೊಕ್ಕ ಮಾರಿಯೆರ್ ಐನ್. ಎನ್ನ ಅಜ್ಜಿಡ ಸಂಧಿ ಪನ್ಪವೆ ಅಲ್ಲೇ. ಇತ್ತೆಲ್ಲ ಜವಾವೋ, ಇತ್ತೆಲ್ಲ ಜವಾವೋ. ಶಾಂತಿಲ ಪೂಜೆಗೆ ವಾಸುಲ ಬಟ್ಟೇರಿ ಒಂಜಾರ ನಾನೇ ದರ್ಬೇರೆ ಬೊಟ್ಟುಡೆ ಬೈನಾರು ಬೈಡೆ ಬತ್ತೇರು ಕೋಲಿ ಮೋನೇನೆ ದೆಕ್ಕದಲಾನೆ ಆಕಾಶದಾಟ ಮಾರ ಹೋಯ್ತದಲ ಪಾತ್ರದ ನೀರನೆ ದೆತ್ತು ಬತ್ತೇರೆ ಪಕಕಲಕ್ಕದು ದೇವು ನಾನೇ ಅಟ್ಟುಗು ಮೊಟ್ಟೆಂಚೆ ದೀನಿ ದೇವಾವು ಮೂಡಿ ಕುಂತುದೋ ಮೂವಲಾರಿ ಕರ್ಮದಲ್ಲಿ ದೆತ್ತದು ನೇಜಮಂತನೆ ಬಟ್ಟೆರ ನಾನೇ ಪರರು ಬರೋನಗ ಸಿಂಗವಾರ ಬಂಗವಾರದ ಇರೆ ಕೊಯ್ದು ಕೊಟ್ಟು ಮನೇನೆ ದಿದುಲಾನೆ ದೇವು ನಾನೇ ಬಿಡ್ತೋಗೆ ಮುಂಚೆ ಕೂಟುನ ಮುನ್ನದು ಬಗೆಗೆ ತರಾಯ ಕೊಟ್ಟುನ ಐನದು ಬಗೆಗೆ ಬೇಗ ಬೇಗ ನಾನೇ ಅಡಿಗೆ ಮನ್ಪೂನು ಬಟ್ಟೆ ಬತ್ತೇರೆ ಪೂಜೆ ತುಳಸಿ ಬತ್ತೇರಿ ಮೂಜಿ ಸುತ್ತೋನೆ ಬತ್ತದಲಾನೆ ಒಂಜಿ ಕಿನ್ನೀರೇ ದೆತ್ತದಲಾನೆ ಕೆವಿಕ್ ನಾನೇ ದಿಯರು ಬಟ್ಟೇರೆ ಆಂಡಯ ದೇವೋಯೇ ಅಡ್ಗೆಲನಂದು ಎಂಕಲ ಬರ್ತಾನೆ ಅಂದೆ ಒಂಜಲ ಬಡ್ಪೇ ಬಾರ ಆತನ ಬರ್ತೋಗು ಬಟ್ಟೆರ ಕೊಡಿರ ಕೊಟ್ಟು ಮನೆಟೆ ಕುಲ್ಲೋನು ಅವೋರು ಬೇಗ ಬೇಗ ಅಡಿಗೆನೆ ಬರ್ತನ ಜವಾಬು ಬೇಗ ಬೇಗ ಬುತ್ತಿನೇ ಕಟ್ಟನ ಜವಾಬು ಯಾನಲ ಬಾರು ಪೇತನ ಕೈ ರಾಜೋಗು ಬರಡ ದೇವೇಯೇ ಬರಡ ದೇವೇಯೇ ಆನಲ ಆಂಜೋವು ಪೊಪ್ಪುನ ರಾಜೋಗು ಪೊನ್ನುಲ ಪುರುಜೋವು ಬರಿಯರವಾಂದು ಕೈಲ ಅಪ್ಪನ ಅಮ್ಮನ ಇಲ್ಲದೆ ಪೊಲಾಯ ಕೈ ಬತ್ತದು ಮೈ ಮುಟ್ಟನೇಕು ಈರೆ ಬಿರಿಯತ್ತೋನು ಬರ್ಪೊನೆತ್ತಾನ ಪೇರವನು ಪಂಡ ಅಪೆಲ್ದಾಂದಿಗೆ ಕನರವನು ಪಂಡ ಕನದಾವುಗೆ ಈರು ಪೋನಾಗ ಯಾರು ಬರ್ಪೇಂದು ಬೇಗ ದೇವುಲ ಪಿದಾಡುನೆ ಗಂಟ ಮಸ್ತ್ ಉದ್ದ ಪಂಡೇರು ಸಂಧಿ ಆತ್ ಫುಲ್ ಪಾಡ್ರೆ ಆಪುಜಿ ಒಂತೆ ಪಾಡ್ವೆ ಒಂತೆ ಕಟ್ ಮನ್ಪೆ ಈ ಇಲ್ಲಲ್ ಅಜ್ಜನ ಆಪುಂಡೊಂದು ಪಂಡತ ದಾದ ಪಂಡ ಈ ಇಲ್ಲ ಇಲ್ಲು ಕಟ್ಟುನಾಗ ಈ ಇಲ್ಲಲ್ದ ಪಾಯ ದೆಪ್ಪುನಾಗ ಅಡಿಗೆ ರೂಮುಡು ಒಂಜಿ ಬುರುಡೆ ತಿಕ್ಕುದಿತ್ತನಿಗೆ ಐಕ್ ಅವು ಬರ್ರೆ ಬಲ್ಲಿ ಪಂಡದ ಐಕ್ ಆಣಿ ಹಾಕುದು ಐಕ್ ಒಂದು ದಾಸೆ ಮೆನ್ನತ ಐನ್ ಪಾಡ್ದಿತ್ತೇರಿಗೆ ಅವು ಬರ್ರೆ ಬಲ್ಲಿ ಪಂಡದು ದುಂಬುದ ಕಾಲಡ್ ಮತ್ತು ಸ್ಮಶಾನ ಇಜ್ಜಾಂಡತ ಅಂಚಾದ್ ಇತ್ತಿನಲ್ಪ ತಿಕ್ಕನಲ್ಪ ಗುಡ್ಡೆಡ್ ಮಾತ ಪುನನ್ ಕೌಂತೊಂದಿತ್ತೆರಿಗೆ ಅಂಚ ಉಂದುಲ ದುಂಬು ಗುಡ್ಡೆ ಆದಿತ್ತನಿಗೆ ಮಲ್ಲ ಅಂಚ ಅಲ್ಪ ಕೌಂತಿತ್ತೆರ್ ಅಡಿಗೆ ರೂಮ್ದಲ್ಪ ಕೌಂತಿತ್ತೆರ್ ಅಂಚ ಪಾಯ ದೆಪ್ಪುನಗ ಅವು ಬುರುಡೆ ತಿಕ್ಕುನಿಗೆ ಅಂಚಾದ್ ಐತ ಅಜ್ಜನೇನ ದಾದ ಅಜ್ಜನೇಂದ್ ಗೊತ್ತಿಜ್ಜಿ ದೊಡ್ಡ ಮಾತ ಟಿವಿ ತೂವೊಂದಿಪ್ಪುನಗ ಅತ್ತಂಡ ಜೆತ್ತಿಪ್ಪುನಗ ಮಾತ ಬಾಕಿಲ್ ಬೊಟ್ಟುನು ಕಂಡಿ ಬೊಟ್ಟುನು ಮತ್ತು ಅಂಚ ಸೌಂಡ್ ಆವೊಂದಿಪ್ಪುಂಡಿಗೆ ಆಂಡ ಅಜ್ಜಿಗ್ ಪೋಡಿಗೆ ಆಪುಜಿ ನಮಕ್ ಪೋಡಿಗೆ ಆಪುಂಡು ಅಂಚಾದ್ ಯಾನ್ ಮೂಲು ಜೆಪ್ಪುಜಿ ಎಂಕ್ ಪೋಡಿಗೆ ಆಪುಂಡು ಮುಲ್ಪ ಭೂತದ ಬಂಗ್ಲೆಗ್ ಬತ್ತಲೆಕನೆ ಫೀಲ್ ಆಪುಂಡು. ಮಿತ್ತ್ ದೊಡ ಮನೆಲ್ ಉಂಡು ತಿರ್ತ್ ಅಜ್ಜಿಲು ಇಪ್ಪುನು ದೊಡ ಮನೆಲ್ಲಲೇ ಇಪ್ಪುನು ಯಾನ್ ಜಾಸ್ತಿ ದೊಡ ಮನೆಲ್ಲಲ್ಲ ಆಪುಂಡು ಅಜ್ಜನೆ ಮಾತ ಅಲ್ಪಲ ಉಂಡು ಚೂರು ಕುಲೆತ್ತ ಉಪ್ಪದ್ರ ಮಾತ ಆಂಡಲ ಅಲ್ಪ ಅಕ್ಕನಕ್ಕಲು ಮತ್ತು ಉಲ್ಲೆರ್ ಅಕ್ಕನಕ್ಲು ಇತ್ತಿನಗ ಮಾತ್ರ ಯಾನ್ ಬರ್ಪುನು ಇಜ್ಜಂಡ ಬರ್ಪುಜಿ ಅಂಚಾದ್ ದೊಡ್ಡ ಡ್ಯಾನ್ಸ್ ಸಂದಿ ಪನ್ಪಯೆ ಇನಿ ಆನಿಡ್ದು ಬೊಕ್ಕ ಎನ್ನೊಂದಿತ್ತೆ ಸಂದಿ ಪನ್ಪವೊಡು ಪಂಡುದು ಆರ್ಲ ಪಂದಿತ್ತೆರ್ ಪನ್ಪೆಂದು ಬೊಕ್ಕ ಮರತ್ ಪೋಂಡು ಅಂಚಾದ್ ಇನಿ ಪಂಡೇರ್. ಎನ್ನ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೇಟ್ ಮಂತೊಂದಿಪ್ಪುಲೆ. ಎಂಕುಲು ದೇವಸ್ಥಾನಗ್ ಬೈದ ಎಂಕುಲ್ನೊಟ್ಟು ನಾಯಿಲ ಬೈದುಂಡು ಎಂಕ್ಲೆಗೋಸ್ಕರ ವೇಟ್ ಮಂತೊಂದುಂಡು ಪಿದಾಯಿಡೆ ಕುಲೋಂದು. ಬಲ ಗಾಡಿ ಪೊಸತ್ತಂಚಾದ್ ಐಕ್ ಪೂಜೆ ಮನ್ಪೆರೆಂದು ಬತ್ತುದು ಎಂಕುಲು.